ತಿಂಡಿಗೋಸ್ಕರ ಪಿಂಕಿ ಒಳಗೆ ಬಂದಿದೆ. Hi guys, welcome back to my YouTube channel. ಇನಿ ಬೊಲ್ಪಗ್ ವ್ಲಾಗ್ ಸ್ಟಾರ್ಟ್ ಮಂದೆ. ಅಡ್ಡೆ ಮಂತೊಂದುಲ್ಲ ಉರ್ದುದ ದೋಸೆ ಅಂಚ ಐದು ಬೊಕ್ಕ ಬೇಲೆ ಪೂರ ಆದು ಒಂತಿಗೆ ಉಪಹಾರ ಉಂಡು, ಇಲ್ಲೊಕ್ಕೆಲ್ ಉಪಹಾರ ಉಂಡು. ಅಂಚ ಬೇಗ ಆವೊಡು ಬೇಲೆ ಮತೀನಿ. ತವ ದೀತೆ, I ಬೊಕ್ಕ ತುಪ್ಪ ಬೊಕ್ಕ ಬಂದ ಎಂಕ್ ಮೂಜನ ಒಂತೆ. ಎಂಗ್ಲ ಬೊಚ್ಚೆ ಉರ್ದು ದೋಸೆ ಅಣ್ಣ ಮಸ್ತ್ ಇಷ್ಟ. ಆಗ ಗೊತ್ತಾಂಡಿತ್ತೆ ಉರ್ದುದ ದೋಸೆ ಮಲ್ಪುನಿ ಅಂತ. ಉರ್ದು ದೋಸೆ ಪೂರ ಮೈತದು, ಐಬುಕ ನೆಲ ಒರೆಸ್ತದು, ಪಾತ್ರೆ ಪೂರ ದೆಕ್ಕದು, ಕೆಲವು ಬೇಲೆ ಪೂರ ಮಂತದ್ದು. ಇತ್ತೆ ಚಾ ಪರೋಡು. ಐದು ಬುಕ್ಕ ಬೇಗ ಇಲ್ಲೊಕ್ಕೆಲ್ ಪಿದಾಡು ಪೋ, ಇಲ್ಲೊಕ್ಕೆಲ್ ಬಿಟ್ಲಾಡು. ಅಂಚ ಒಂಚೂರು ಬೇಗ ಪೋಡು. ಫಸ್ಟ್ ಚಾ ಪರ್ಕ, I ಬೊಕ್ಕ ಪಿದಾಡ್ ಪೋಯ್. ರಡ್ಡು ಉದ್ದುದ ದೋಸೆ ಯಾವ ನೆಂಕು. ಇವಾಗ ಪುಚ್ಚೆ ಒಡೆಯುತ್ತಂದು ಕಂಡ ಅಲ್ಪ ಇತ್ತನು ಮಿತ್ತು ಕುಲೊಂದು. ಇಜ್ಜಿ ನಾನು ತಿನ್ನ ಗೊತ್ತುಂಡತ ಮೂಲೆ ಬರ್ತದೆ ಲಾಗಿ. ಅವು ಒಂಜಿ ಉರ್ತದ ದೋಸೆ ತಿಂತಾನೆ. ಈಗ ಬಂಜಿ ಗಟ್ಟಿ ಆತನ. ಉರ್ದು ದೋಸೆಗೆ ತುಪ್ಪ ಪಾರ್ದು ಕೊರಂಡ ಅವು ತುಪ್ಪ ದೋಸೆ ಆತ ಅಂದ ಅಂದು ಗೊತ್ತಿಚ್ಚು. ಕೋಡಂಜಿ ಗುಲಾಬ್ ಜಾಮೂನ್ ದೇತೊಂದಿತ್ತೆ ಎಮ್ ಟಿ ಆರ್ ದಕ. ನೆಟ್ ರಡ್ಡು ಗುಲಾಬ್ ಜಾಮೂನ್ ಉಂಡು, ಎಂಚುಂಡು ತೂಕ. ಫ್ರಿಜ್ ಹಿಡಿದು ಗಟ್ಟಿ ಆತು. ಎಡ್ಡೆ ಉಂಡು. ಯಾನಿತರ ಅಪ್ಪ ಪಿದಾಡ್ದು I ಬೊಕ್ಕ ನಿಕ್ಲಿ ತಿಕ್ವೆ. ಆಂಡ್ ರೆಡಿ ಆಯ, ನನ್ನ ಪೋಪುನಿ. ಅಂಡ್ ಅಲ್ಪ ವಿಡಿಯೋ ಅನ್ಪೆರೆ ಅಪ್ಪನ ಇಚ್ಚ ಗೊತ್ತಿಚ್ಚಿ. ಎನ್ನ ಪ್ರಕಾರ ಆವಂದೊಂದು ಎನ್ವೆ. ಬೊಕ್ಕ ಬತ್ತದ ಬ್ಲಾಗ್ ಕಂಟಿನ್ಯೂ ಮನ್ಪುಗ. ಏನ ಚಪ್ಪಲ್ ಪೂರ ಮೂಲು ಉಂಡು, ಬಲೆ ಬತ್ತದ ಬೋತು ಅದೇ. ಹೂವಂಡ್ಲ ಒಂಜಿ ಸಿಂಪಲ್ ಚಪ್ಪಲ್ ಪಳಂಪು. ಅದೇ ಗೈಸ್, ಈತ ಪೂರ ಮುಗಿತದ್ದು ಬತ್ತೆ. ನನ್ನ ರಾತ್ರಿ ಒಂಜಿ ಫಂಕ್ಷನ್ ಪೋಯರೆ ಉಂಟು. ಬೊಕ ಮೀಶೋದ ಒಂಜಿ ಅಪ್ಪಗೆ ಚಪ್ಪಲ್ ಆರ್ಡರ್ ಮಂತಿತ್ತೆ, ಬೈದುಂಡು. ತೂಕ ಎಂಚ ಉಂಡು. ಯಾನ್ ಬನ್ನ ರೆಡಿ ಇಂಬಿ ಇಚ್ಚಾಂಡ ಜೈದಿತ್ತು ನಾನು ಕೋನೆಡು ಕೋನೆಡು ಜೈದಿತ್ತು ನಾನು ಅಲ್ಲ. ಮೂಲೊಂಜಿ ಯಾನ್ ಎಂಚೊಲ್ಲೆ ತುಯರಂಡಲ ಬರ್ಪ ಬೊಕ ಈರ್ಲ ಬರ್ಪುಜೀರ್. ಅಮ್ಮ ದಾದನ ಪಾತೆರುಂದು. ಇಂದು ದಾದ ಬಣ್ಣ ಬಣ್ಣ ಜ್ಯೂಸ್ ಕಾನದು ನೆನಪ ಇಲ್ಲರೆ ಮಂತು ಜ್ಯೂಸ್ ಪಾರಡ. ಅವು ಎಡ್ಡೆ ಅಂದು ಎಡ್ಡೆ ಎತ್ತಾತ್. ಯಾನ್ ಏಪ ಗೊರ ಬರ್ಪುನು ವರ್ಷ ವರ್ಷ ರಡೆ ಎಂಕ್ಲೆ ನಡೆ. ಓ ಒಂಜಿ ಕಂಡು ನಾಯಿ ಬೈದು ಬನ್ನಿ. ಎನ್ನ ಒಂಜಿ ಶಬ್ದಗ್ ಬಡಿತನು ಪೋರ್ತುದು. ನಮ್ಮ ಎಂಚ ಬುಕ್ಕ ಒಂಜಿ ಜೋರ್ ಮಂತ ನಾಣ್ ಒಬ್ಬ ಬಲ್ತದಾಣ್. ಒಂದು ತಾಡಿ ತಪ್ಪು ಕೂಡ ಐಕ್ಯಾಂ ಬತ್ತೀನಿ. ಅರ್ರೆ ಎಡ್ಡೆ, ದೇಹಕ್ಕೆ ತಂಪು. ಓಡಿ ನಾಡು ಮಾರು ಬಲ್ದು ಸ್ವಲ್ಪ ಮಾತ ಉಂಡ. ನೀರು ಬಿಡ್ತೇವೆ ಇತ್ತೆ ಚಂಡಿ ಅಪ್ಪತಾನ ತೋಟಕ್ಕೆ ನೀರು ಬಿಡ್ತೇವೆ. ಕಜ್ಜಿ ಪೌಡಾತಿ ಮಣಲ್ ಕಡ್ಲೆ ಮನ್ಪೊಡಾತೆ ಕಜ್ಜಿ. ಅಮ್ಮ ನೆರ್ಪೆ ಇತ್ತೆ, ಬೇಗ ಪೋದು ಕಜ್ಜಿ ಪೌಡ್. ತಾಳಿ ತಪ್ಪು ಓಡಿನ ಆಸೆ ಮಾರನ ಒಲ್ಪ ಉಂಡ ನಿಕ್ಲೆ ತೋಜುನ ಎಂಕೆ ತೋಜಿ ನಿಕ್ಲೆ ಓಡೆ ತೋಜುನ್ ನೀರು ಬುಡ್ತಿರತೈತೆ ತಪ್ಪವಡೆ ಇಂಕ್ ತಾಳಿ ತಪ್ಪು ಈತ ತಾಲಿ ತಪ್ಪು ತಿಕ್ಕಂಡು ನೆಟ್ ಪಜ್ಜಿರ್ಲುಂಡು ಈತ ತಾಲಿ ತಪ್ಪುನು ಲುಂಬುದು ಅರ್ಧದು ಐಕೆ ಇಸ್ತೀರ್ ಪಾರ್ದು ಬೊಕ್ಕ ಪರೋಡು ಪಂಡ ಸೋಕು ಕ್ಲೀನ್ ಮಂತದ ಬೊಕ್ಕ ಪರೋಡು ಉಂಡು ದೇಪಂಡ ಪುರಿಲೆಪ್ಪು ಮೀಶೋರ್ದೈತ ನೀನು ಅಪ್ಪನ ಚಪ್ಪಲ್ ತೊಲೆ ಚೊಕಿಜ್ಜ ಹೊರ ಬಾರ್ದಲಾಂಡ್ 150 ಆದಿಪ್ಪೊಡು ಎಡ್ಡೆ ಬರ್ಪುಂಡು ಇಜ್ಜಾನ್ ಗೊತ್ತಿಜ್ಜ ಎಂಕ್ ಗ್ರೀನ್ ಜ್ಯೂಸ್ ತಾಲಿ ತಪ್ಪುಜ ಜ್ಯೂಸ್ ಕೈಪದಾಳ ಇಜ್ಜಾಂಡ ಎಡ್ಡೆ ಪುಚ್ಪಾರ ತಿಂಡಿ ತಿಂದಂಡ ಸರಿ ಆಪುಂಡು ತಾಳಿ ತಪ್ಪುದ ಜ್ಯೂಸ್ ಬಾರ್ನೇಕ್ ಫೇವ್ರೆಟ್ ಚಿಪ್ಸ್ ಬಡ ಜೋಡ ಆಪುಂಡ ಆಪುಂಡಿಗೆ ಇರೇ ನಾಲ್ಕನ ಪಗನ ಬೊಲ್ದುಂಡು ಎಣ್ಣೆ ಸತ್ತು ನಾಲ್ ಜೋಡುಂಡು ಇದೇ ಕೊಂಚ ಸ್ವಲ್ಪ ಇದೇ ದೇತನ್ಗ ಬೇತೆ ಮೀಶೋಡು ಸೋಕುದ ಸ್ಟೈಲ್ದ ಕುಟ್ಟಿಗಾಡ್ದ ಅಮ್ಮ ಎತ್ತಲ್ಲ ಜೋಡು ಪಾತ್ರೆ ತಿಂಡಿಗೋಸ್ಕರ ಪಿಂಕಿ ಒಳಗೆ ಬಂದಿದೆ. ಪೋ ಪೋ ಪೋ, ರೈಟ್ ಗೋ. ದಾದಮ್ಮ ಬೀಜನ ಸೂಟ್ ಬಾರ್ಗ ಸೂಟ್ ಬಾರ್ದು ತಿನ್ಕ ತಿನ್ಯಾರೆಲ್ಲ ದಾಲ್ ಜೊತೆ ಇಕ್ ಕಾಡು ಮನುಷ್ಯ ಇರ್ಬೇಕು. ಅದ ನಮ್ಮ ಅತ್ತ ನಮ್ಮ ಬೀಜ ಸೂಟ್ ಮಾಡ್ತೀನಿ ಗೆಂಡ ಬಾರ್ದು. ನಿಮ್ಮ ಬರ್ತ್ಡೇ ಪೋಯಾರುಂಡು, ನಾನೊಂಜಿ ಫಂಕ್ಷನ್ ಪೋಯಾರುಂಡು. ಇನಿತಾ ಈ ಬ್ಲಾಗ್ ನಮ್ಮ ಐಡಿಯಾ ಎಂಡ್ ಮಂತೊಂದುಲ್ಲ. ನಾನೊಂಜಿ ವೀಡಿಯೋ ತಿಕ್ಕಿ ತಿಕ್ಕು. Take care, bye.